ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನ್ ಇನಿ ಕೋರಿ ಸುಕ್ಕ ಮಂತೊಂದುಲ್ಲೆ ನಿಕ್ಲೆಗ್ಲ ತೋಜಾವೆ ಎಂಚಾಂದ್ ತುಲೆ ಒಂತೆ ಮುಂಚಿದ ತೊಂದೆ ಒಂಜಿ 10 ಮುಂಚಿದ ತುಂಡು 1 kg ಚಿಕನ್ಗ್ ನಿಕ್ಲೆ ಖಾರ ಜಾಸ್ತಿ ಬೋಡಾಂಡ ಒಂತೆ ಜಾಸ್ತಿ ಮುಂಚಿ ಪಾಡೊಲಿ ಅಯ್ನ್ ಸರಿ ಫ್ರೈ ಮಂತೊಂದುಲ್ಲೆ. ಬೊಕ್ಕ ಒಂತೆ ಎಡೆ ಮುಂಚಿ ಒಂತೆ ಮೆತ್ತೆ ಬೊಕೊಂತೆ ಸಾಸಿವೆ ಬೋಡಂಡ ಪಾಡೊಲಿ ಬೊಕೊಂತೆ ಜೀರಿಗೆ ಬೊಕ್ಕ ರಡ್ಡ್ ಪೊಂಡಿದಾದ್ ಸಂಬಾರ ನೆನ್ನಿತ್ತೆ ಫ್ರೈ ಮನ್ಪುಗ ಸರಿ ಫ್ರೈ ಆಡ್ ಒಂತೆ ಬೆಚ್ಚಾವೊಡವು ಬೊಕ್ಕ ಇಂದೆತ್ತುದು ಬರಿಟ್ ದೀವೊನ್ಲೆ ಅವೇ ಬಾಜನಗು ಒಂತೆ ಎಣ್ಣೆ ಪಾಡ್ಲೆ ಬೊಕ್ಕ ಐಕೊಂಜಿ ಎಲ್ಯ ನೀರುಳ್ಳಿ ಕಟ್ ಮಂದಿನ ಬೊಕ್ಕ ಒಂತೆ ಕರಿಬೇವು ಅಯ್ನ್ ಸರಿ ಮಂತುದು ಫ್ರೈ ಮನ್ಪುಲೆ ಒಂತೆ ಕಲರ್ ಚೇಂಜ್ ಆನೇಟ ಫ್ರೈ ಮನ್ಪುಲೆ. ನಮ್ಮ ದಾದ ಪೂರ ಫ್ರೈ ಮಂತ ಅಯ್ನ್ ಪೂರ ಮಿಕ್ಸಿ ಜಾರಿಗೆ ಪಾಡ್ದು ಪೊಡಿ ಮಂತ್ ಕನವೊಡು ನೀರು ಪಾಡ್ರೆ ಇಜ್ಜಿ ತುಲೆ ಅನ್ ಪೊಡಿ ಮಂತ್ ಕನತ್ತೆ ಇಂಚ ಪೊಡಿ ಆಂಡ್ ಪೊಡಿ ಆಂಡ ಯಾವುಂಡು ಬಿಸಲೆ ಬೆಚ್ಚಾರೆ ದೀತೆನ್ ಐಕಿತೆನ್ ಎಣ್ಣೆ ಪಾಡುವೆ ಬೊಕ್ಕ ಐಕ್ ಬೊಳ್ಳುಳ್ಳಿಲ ಶುಂಠಿಲ ಎಲೆಲ್ಯ 3 ದಿನ ಇನ್ ಪಾಡುವೆ ಬೊಕ್ಕ ಚೆಕ್ಕೆ ಲವಂಗ ಇರೆಲ ಇತ್ತಂಡ ಪಾಡೊಲಿ ಎನ್ನಡ ಇಜ್ಜಾಂಡ್ ಅಂಚದಿ ಅನಿತೆ ಪಾಡೊಂದಿಜ್ಜಿ ಬೊಕ್ಕ ಈರುಳ್ಳಿ ಪಾಡೊಂದುಲ್ಲೆ ಒಂಜಿ ಮಲ್ಲ ಈರುಳ್ಳಿ 3 ದಿನ ಸರಿ ಫ್ರೈ ಆವೊಡು ಬೊಕೊಂತೆ ಬೇವಿರ ಪಾಡೊಂದುಲ್ಲೆ ಅವಲ ಸರಿ ಫ್ರೈ ಆವೊಡು ಬೊಕ್ಕ ನಮ ಕಡೆನಗ ಪುಳಿ ಪಾಡ್ದುಜ ಅಂಚಾದ್ ಟೊಮೆಟೊ ಪಾಡೊಂದುಲ್ಲೆ ಒಂಜ ಪುಳಿತ ರಸ ಪಾಡೊಲಿ ಇಜಿಂಡ ಟೊಮೆಟೊಲ ಪಾಡೊಲಿ ಪೂರ ಸರಿ ಫ್ರೈ ಆದ್ ಟೊಮೆಟೊ ಪೂರ ಬೇಯ್ಯೊಡು ಇತ್ತೆ ಕೋರಿ ನೆನೆಕ್ ಪಾಡುವೆ ಸರಿಟೆ ಮಿಕ್ಸ್ ಮನ್ಪೊಡು ಬೊಕ್ಕ ಉಪ್ಪು ಪಾಡೊಡು ರುಚಿಗ್ ತಕ್ಕ ಬೊಕ್ಕ ಮಂಜೊಲ್ ಪಾಡೊಡು ನನ ಕೂಡ ಸರಿ ಮಿಕ್ಸ್ ಮಂತುದು ಬೊಕ್ಕ ಬೇಯ್ಯರೆ ದೀಪಿನ ಒಂಜಿ ಗಡಿತಾತ್ ತಾರಾಯಿ ಎಲ್ಯ ಗಡಿತಾತ್ ಅಯ್ನ್ ಫ್ರೈ ಮನ್ಪೊಡು ಐಕೊಂತೆ ಬೇವಿರೆಲ ಮಂಜೊಲ್ಲ ಪಾಡ್ದ್ ಫ್ರೈ ಮನ್ಪೊಡು. ಕೋರಿ ಬೇಯ್ತುಂಡು ತುಲೆ ನೀರು ಬುಡ್ದುಲ ನೀರು ಆಜೊಂದು ಬತ್ತುಂಡು ಇತ್ತೆ ನಮ್ಮ ಪೊಡಿ ಮಂತಿತ್ತಿನ ಮಸಾಲನ ಪಾಡುಗ ತುಲೆ ಮಸಾಲ ಪಾಡ್ಯಯಾನ್ ಅಯ್ನ್ ಸರಿಟೆ ಮಿಕ್ಸ್ ಮನ್ಪೊಲು ಮಸಾಲಲ ಬೇಯ್ಯೊಡು ಬೊಕೊಂತೆ ಉಪ್ಪು ಬೋಡಿತ್ತಂಡ ಕುಡೊರ ಸೇರ್ಪಾಲೆ ಬೊಕ್ಕ ನಮ್ಮ ಫ್ರೈ ಮಂತಿತ್ತಿನ ತಾರಾಯಿನ್ಲ ಐಕೆ ಪಾಡೊಡು ಮಸಾಲ ಬೇಯ್ಯೊಂದು ಬನ್ನಗ ಐನ್ಲ ಐಕೆ ಪಾಡೊಡು ತುಲೆ ಬೇಯ್ತುಂಡು ಇತ್ತೆ ಐಕ ತಾರಾಯಿನಿ ಯಾನ್ ಪಾಡೊಂದುಲ್ಲೆ. ಫ್ರೆಂಡ್ಸ್ ತುಲೆ ಕೋರಿ ಸುಕ್ಕ ರೆಡಿ ಆಂಡ್ ಮಸ್ತ್ ಶೋಕ್ ಆತುಂಡು ನಿಕುಲು ಅವರ ಟ್ರೈ ಮನ್ಪುಲೆ. ಯಾನ್ ಈ ವಿಡಿಯೋನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಫ್ರೆಂಡ್ಸ್. ಏರ್ ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂದುಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ ಅಂಚನೆ ಶೇರ್ ಮನ್ಪುಲೆ ಫ್ರೆಂಡ್ಸ್. ಬಾಯ್, ಟೇಕ್ ಕೇರ್.